ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ನಿಖಿಲ್ ತಗೊಂಡಲ್ಲರು ಭವ್ಯ ರಿತೇಶ್ ತುಳು ವ್ಲಾಗ್ಸ್ ದುಬೈ ಇನಿ ನಮ್ಮ ಪಿರೊಂಜಿ ಕುಕಿಂಗ್ ರೆಸಿಪಿ ಬರೋದಿಲ್ಲ ಅದಾದ ಮೀನು ಬಂದು ಪೋದು ತೋಪ ಅಲ್ಪ ಮಾರ್ಕೆಟ್ ಪೋಂದುಲ್ಲ ಐತೆ ಪೋದಲ್ಪ ಓ ಮೀನಿಗೆ ಇಂಟ್ರೆಸ್ಟಿಂಗ್ ನಮ್ಮ ತಿನ್ಪುನ ಓ ಮೀನು ಉಂಡು ಬಂದ ತೂದಲ್ಪ ಅವೇನು ಕನ್ಪ ಸೊ ಓ ಮೀನು ಗೆತ್ತು ಪಂಕ್ಲೆ ತೂಪಾವ ಕಂತದ್ದು ತಾತ ರೆಸಿಪಿ ಒನ್ ಫೋನ್ ನಿಕ್ಲೆ ತೂಪಾವ ಮಾತ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸೈಡ್ ದುಪ್ನ ಬೆಲ್ ಬಟನ್ ಪ್ರೆಸ್ ಮನ್ಪ್ಲೆ ನಿಕ್ಲಿ ನೋಟಿಫಿಕೇಶನ್ ತಿಕ್ಕೊಂಡು ಸೊ ತಲಾಲ್ ಪೋದಲ್ಲ ಮೀನು ಕನ್ಯಾರೆ ಒಟ್ಟಿಗೆ ಹೋಗಿ ವೆಲ್ಕಮ್ ಬ್ಯಾಕ್ ಮಾತಾಡಿಗ್ಲ ಸೊ ಬತ್ತ ನಮ್ಮ ಮಾರ್ಕೆಟ್ ನಮ್ಮ ಜಿಂಜಿಗಂತ ಜಿಂಜಿ ಶೋಕಿತ್ತಂತು ನಾಗ ಫ್ರೆಶ್ ಬಂದ ಇತ್ತನ ಸಮಯಲ ಅಂತಿನಂತೆ ಅಂಚವಕಂತ ಜಿಂಜಿ ಇತ್ತ ಜಿಂಜಿ ಸುಕ್ಕ ಮನ್ಪುವ ಪಂದುಲ್ಲ ನಾ ಹಸ್ಬೆಂಡ್ಗಳ ಇಷ್ಟ ಬೊಕ ಬಾರಿಗ್ಲ ಇಷ್ಟ ಮಾತಾಡಲಿ ಜಿಂಜಿ ಸುಕ್ಕ ಬಂಡ ಇರಗ್ಲ ಇಷ್ಟ ಮಾತಾಡ್ಲಿ ಇಷ್ಟ ಜಿಂಜಿ ಸುಕ್ಕ ಬಂಡ ಸೊ ಅವು ಮನ್ಪುವ ಅವು ರೆಸಿಮಿ ಇನಿ ಐತ ವಿಡಿಯೋ ಯಾನ್ ವ್ಲಾಗ್ ಮನ್ಪುವ ಬೊಕ ಜಿಂಜಿ ರೇಟ್ ಪನ್ಪುನಾಂಡ ಏಳು ದಿನಂ ಕೊರಿಯಾ ಪಂಡ ಊರ್ದ ₹600 ನಿಕ್ಲು ಕಮೆಂಟ್ ಮನ್ಪಲ್ಲೆ ಊರು ಎಂಚ ಉಂಡು ರೇಟ್ 1 ಕಿಲೋ ಜಿಂಜಿಗೆ ಬಂದ ಎಂಕ್ ಚೂರು ಎಕ್ಸ್ಪೀರಿಯನ್ ಬಂದಾಂಡ್ ಕಾಸ್ಟ್ಲಿ ಬಂದಾಂಡ್ ಮತ್ತು ಊರು ಎಂಚೊಂದು ಪಂದು ನಿಕ್ಲು ನಿಕ್ಲಿ ಗೊತ್ತಿತ್ತು ಕಮೆಂಟ್ ಬಂದ್ಬಿಟ್ಟಿತ್ತು ಇಂಕ ತೆರಿಪಾಳೆ ಎಂಚೊಂಡು ಬಂದು ಊರು ರೇಟ್ ಬಂದ ಎಂಜಿ ಲಾಯ್ಕಿತ್ತು ಫ್ರೆಶ್ ಇತ್ತು ಮತ್ತು ಮಸ್ತ್ ಮಲಮಲ ಹತ್ತು ಮೀಡಿಯಮ್ ಸೈಜ್ ಇಂಗ್ಲೆ ತೂಪ ಬೆತ್ತೆ ಎಂಚ ಉಂಡು ಬೊಕ್ಕ ದಾದಪ ಇಂಗ್ರೀಡಿಯೆಂಟ್ಸ್ ಪಾಡು ಸುಕ್ಕ ಮನ್ಪುನಾಗ ಎಂಚ ಆಪುಂಡು ಸುಕ್ಕ ಫೈನಲ್ ಪಂದು ತೂಪವೆ ತೂಲೆ ಫುಲ್ ವಿಡಿಯೋ ಲಾಸ್ಟ್ ಮೂಟ ಸ್ಕಿಪ್ ಮನ್ಪಂದು ತೂಲೆ ಹಾಯ್ ಮಾತಾಡಿಗ್ಲ ಇತ್ತೆ ಜಿಂಜಿ ಸುಕ್ಕ ವಿಡಿಯೋ ಸ್ಟಾರ್ಟ್ ಮಾತಾದಿಲ್ಲ ಆಯ್ಕಿತ್ತೆ ದಾದಪ್ರ ಇಂಗ್ರೀಡಿಯೆಂಟ್ಸ್ ಕೊಡುವಂತ ಪನ್ಪ ತೂಲೆ 2 ಟೀ ಸ್ಪೂನ್ ಜೀರಿಗೆ ಒಗ್ಗರ್ನೆಗೆ ಚೂರು ದಾಸೆಮಿ ಚೂರು ಪೆಪ್ಪರ್ ಎಡೆ ಮುಂಚಿ ಚೂರು ಮೆಂತೆ 1 ಟೀ ಸ್ಪೂನ್ ಆಯ್ತು ಒಂಜಿನ ಅಜ್ಜಿತ್ ಒಂಜಿ 1/4 ಟೀ ಸ್ಪೂನ್ ಬೊಕ್ಕ 2 ಟೀ ಸ್ಪೂನ್ ಆಯ್ತು ಕೊತ್ತಂಬರಿ ಬೊಕ್ಕ ಮುಲ್ಪ ಮುಂಚಿ ಉದ್ದ ಮುಂಚಿಲ ಕುದ್ದೆ ಮುಂಚಿಲ ಒಂದೊಂದು ಅಂದಾಜಿ ಆಜಿತ್ 7 ಉದ್ದ ಮುಂಚುಂಡು ಅಂದಾಜಿಗೆ ಬನ್ನಿ ಬೊಕ್ಕ 4 ಕುದ್ದೆ ಮುಂಚಿ ಬೊಕ್ಕ 1 ಮೀಡಿಯಮ್ ಸೈಜ್ ನೀರುಳ್ಳಿಗೆ ತಂದ ಅವು ಸಣ್ಣ ಅದು ಮೂರ್ದ ಈತ್ ಐಟಮ್ಸ್ ಬೋಡು ಟೊಮ್ಯಾಟೊ 2 ಮೀಡಿಯಮ್ ಸೈಜ್ಗೆ ತೊಂದ ಒಂದು ಸಣ್ಣ ಮುರ್ದ ಬೇವ್ರೆ ಜೀರಿಗೆ ಸ್ವಲ್ಪ ನಮಗ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ನಾನು ಅದು ಪೂರ ಬೋರ್ಡು ಬಂದ ಐಟಮ್ಸ್ ಪಾಡ್ಯಾರೆ ಈರುಳ್ಳಿ ಬೇಸಪ್ಪು ಟೊಮೆಟೊ ಟೊಮೆಟೊ ಮೂಲ ಪಾಡು ಗೊತ್ತಾಯ್ತ ಮಾತಾಡಿಗ್ಲ ಮುಲ್ಪ 1 ಟೀ ಸ್ಪೂನ್ ದಾತು ತಾರಾಯ್ದ ಎಣ್ಣೆ ಐಕ್ ಉದ್ದ ಮುಂಚಿ ಕುದ್ದೆ ಮುಂಚಿನ ಪಾರ್ದು ಶೋಕಾದ ಕಾಯೋಡು ಐಕಿತ್ತೆ ಬೇವ್ರೆ ಸೊಪ್ಪು ಹಾಕೋಡು ಅವು ಕಾಯ್ದಾಯಿ ಬೊಕ್ಕ ಐಕ್ ಮೆಂತೆ ಐಕಿತ್ತೆ ದಾಸೆಮಿ ಪಾಡ್ಗ ಇತ್ತೆ ಕೊತ್ತಂಬರಿ ಪಾಡ್ಗ ನೆನ್ ಪಾಡಿ ಬೊಕ್ಕ ಶೋಕಾದ ಕಾಯಾಗ ಇತ್ತೆ ಐಕ್ ಜೀರಿಗೆ ಪಾಡ್ಗ ಐತ ಅಲತೆ ಪೂರ ಏನ್ ಸ್ಟಾರ್ಟಿಂಗ್ ಪಂತೆ ಈಗ ಗೊತ್ತುಚ್ಚೆವೆನ್ ತೂಲೆ ಇತ್ತೆ ಪೂರ ಸಾಮಾನ್ ಶೋಕಾದ ಕಾಯಿ ಬೊಕ್ಕ ಬೇತೆ ಪ್ಲೇಟಿಗೆ ಪಾಡ್ದೀಗ ಚುತಂಡಾಯರೆ ಮುಲ್ಪ ನಮ್ಮ 1 ಕಿಲೋ ದಾತ ಜೆಂಜಿಗೆ ತೊಂದ ಅವೇನ್ ಶೋಕ್ ಮಂದ್ ಕ್ಲೀನ್ ಮಂದಿದ್ದ ಇತ್ತೆ ನಿಕ್ಲಿಗೆ ತೂವೊಲಿ ಜೆಂಜಿನ ಇತ್ತೆ ನಮ್ಮ ಮುಂಚಿನ ಕಾಯಿ ಆದಿತ್ತತೆ ಅವೇಕ್ ಮಿಕ್ಸಿರ್ ಪಾಡ್ ಸಣ್ಣ ಅನ್ಪುಗ
ನಿಕ್ಲಿಗೆ ತೂಲ್ ಇತ್ತೆ ಏತು ಸಣ್ಣದ ಪೊಡಿ ಮನ್ಪೊಡು ಬಂದು ಆಯ್ಕಿತ್ತೆ ಬೆಳ್ಳುಳ್ಳಿ ಪಾಡ್ಗ ಬೆಳ್ಳುಳ್ಳಿ ಮುಲ್ಪೊಂಜಿ ಎಂಕುಲು ಆಜಿ ಈಲ್ ಎಸಲಿಗೆ ತೊಂದ ಬೆಳ್ಳುಳ್ಳಿದ ಆಯ್ಕು ಚೂರು ಜೀರಿಗೆ ಪಿರ ಪಾಡ್ಗ ಆಯ್ಕು ತಾರಾಯಿ ಒಂದೇನು ಪೂರ ಪಾಡ್ದು ಶೋಕ್ ಮಂತ್ ಕಡೆಕ ಇತ್ತ ಜಂಜಿ ಸುಕ್ಕ ಸ್ಟಾರ್ಟ್ ಮಾಡ್ಬೇಕ ನಮ್ಮ ಒಂಜಿ ಪ್ಯಾನ್ಗೆ ಚೂರು ಎಣ್ಣೆ ಪಾಡ್ಗ ಒಂಜಿ ಟೀ ಸ್ಪೂನ್ ದಾತು 1-2 ಟೀ ಸ್ಪೂನ್ ದಾತು ಎಣ್ಣೆ ಕಾಯ್ಬೋಕ ಈಗ ದಾಸನಿ ಪಾಡ್ಗ ದಾಸೆಮಿ ಶೋ ಕಾಯ್ಬೋಕ ಈಗ ಬೇವ್ರೆ ಪಾಡ್ಗ ಆಯ್ಬೊಕ್ಕ ನೀರುಳ್ಳಿಲ ಪಾಡ್ಗ ಇತ್ತೆ ಇತ್ತೆ ನೀರುಳ್ಳಿ ಶೋಕುದ್ ಕಾಯ್ದನು ಐಕ್ ಟೊಮ್ಯಾಟೊ ಪಾಡ್ಗ ಟೊಮ್ಯಾಟೊ ಮುಲ್ಪ ರಡ್ಡ್ ಮೀಡಿಯಮ್ ಸೈಜ್ಗೆ ತೊಂದ ಸಣ್ಣ ಮೂಡುದು ಇತ್ತೆ ಟೊಮ್ಯಾಟೊ ಶೋಕುದ್ ಕಾಯಿ ಬೊಕ್ಕ ಜಂಜಿ ಪಾಡ್ಗ ಐಕಿತ್ತೆ ಇತ್ತೆ ಜಂಜಿನ ಪೂರ ಮಿಕ್ಸ್ ಮನ್ಪುಗ ಇತ್ತೆ ಐಕ್ ಮಂಜಲ್ದ ಪೊಡಿ ಪಾಡ್ಗ ಮಂಜಲ್ದ ಪೊಡಿ ಪಾಡಿ ಪೋಕ ಪಿರ ಮಿಕ್ಸ್ ಮನ್ಪುಗ ಇತ್ತೆ ರುಚಿಗೂ ಅನುಗುಣವಾದ ನಮ್ಮ ಉಪ್ಪು ಪಾಡ್ಗ ಇತ್ತ ಐಕ್ ನೀರು ಪಾಡ್ಕ ಚೂರು ಬೇಯರೆ ನೀರು ಪಾಡ್ದಾಯ್ ಪೊಕ್ಕ ಐಕ್ ಪಿರ ಒಂಜಿ ಮಿಕ್ಸ್ ಕೊರ್ಕ ಇತ್ತೆ ಶೋಕ್ ಮತ್ ಮಿಕ್ಸ್ ಮಂತಿ ಪೊಕ್ಕ ಜಂಜಿ ಬೇಯಾಡು ಐಕ್ ಬಾಯಿ ದೀಕ ಇತ್ತೆ ಜಂಜಿ ಲಾಯ್ಕಾದ ಬೇದನು ಐಕ್ ಪಿರೊಂಜಿ ಮಿಕ್ಸ್ ಕೊರ್ಕ ಮಿಕ್ಸ್ ಮಂತ ಅಂಡಿತ್ತೆ ಚೂರು ಬೇಯರೆ ಪಿರ ಚೂರು ಬಾಯಿ ಇಪ್ತೀಕ ಇತ್ತೆ ಐಕ್ ಅರೆಪ್ಪ ಪಾಡ್ಗ ನಮ್ಮ ಕಡೆ ತೀತಿನ ಐಕ್ ಇತ್ತ ಅರೆಪ್ ಪಾಡಿ ಪೋಕ ಐಕ್ ಲಾಯ್ಕ್ ಮಂತ್ ಮಿಕ್ಸ್ ಮನ್ಪೋಗ ಜಿಂಜಿ ಬೊಕ ಅರೆಪುನು ಕಮ್ಮೆನುಂಡ ಎಂಚ ಕಮ್ಮೆನ ಇತ್ತೆ ಶೋಕುಡು ಮಿಕ್ಸ್ ಮಂತಿ ಪೊಕ್ಕ ಚೂರು ಬಾಯಿ ದೀದು ಕೊದ್ದೆರೆ ಬುಡ್ಕವೆನ ನಿಕ್ಲಿ ದೋಲಿ ಜಂಜಿ ಆಲ್ಮೋಸ್ಟ್ ಅವನ್ ಬತ್ತನ್ ಕಜ್ಜಿಪು ಆಯ್ಕಿತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಜಂಜಿ ಸುಕ್ಕ ರೆಡಿ ಆ್ಯಂಡ್ ಮಸ್ತ್ ಲಾಯ್ಕ್ ಆತನು ಮಾತಿರ್ಲ ಈ ರೆಸಿಪಿ ಇಲ್ಲ ಟ್ರೈ ಮಂತಿ ಪೊಕ್ಕ ಎಂಚ ಆತನ್ ಪಂದು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಂತ್ ಪಲ್ಲೆ ಅಪ್ಪಾಗ ನಮ್ಮ ಮಕ್ಳ ಖುಷಿ ಅಪ್ಪನ ಒಂದು ರೆಸಿಪಿ ತೂಪಾಯಿನೈಕ್ ಮಸ್ತ್ ಟೇಸ್ಟಿ ಆತನು ಇನ್ನು ಇದೀಗ ವಿಡಿಯೋ ಎಂಡ್ ಮನ್ಪುಕ ಮಾತೆಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಲ್ಲ ವಿಡಿಯೋ ತೆಗ ಥ್ಯಾಂಕ್ ಯು